ಹೇ ಗೈಸ್ ಮತ್ತೆ ಗಡಿನ ಪಸ ಒಂಜಿ ವ್ಲಾಗಿಗೆ ಸ್ವಾಗತ ಗೈಸ್. ಸೊ ಇನ್ನಿತ್ತ ವ್ಲಾಗ್ ನಮ್ಮ ಪ್ರಿಯತಮೆ ಒಂಜಿ ಶೋಕದ ಒಂಜಿ ಬ್ಯಾಚುಲರ್ ಕೋರಿದ ಸುಕ್ಕ ಮಲ್ಪ ನಡುಲೇರು. ಸೊ ಎಂಚ ಮನ್ಪುನ ಪಂಡದ ಪೂರ ಸ್ಟೆಪ್ ಬೈ ಸ್ಟೆಪ್ ಆರ್ನ ಅಸಿಸ್ಟೆಂಟ್ ಮಿಸ್ಟರ್ ಶೇಖರ್ಲ ಬೊಕ ಬರೀಟ್ ನಮ್ಮ ತಿಲಕ್ಲೊಲ್ಲೆ ಆರ್ಲ ಅಂಚ ಮಾತ ಸೇರಿದ ನಮ್ಮೊಂಜಿ ಸೂಪರ್ ಕೋರಿ ಸುಕ್ಕ ಮಲ್ಪ ಕೋರಿದ ಸುಕ್ಕ ಮಲ್ತೊಂದುಲ್ಲೆರ್ ಏನು ನೆಕ್ಸ್ಟ್ ಅಂಚಿದ ಕ್ಯಾಮರಾಡ್ ಡೀಟೇಲ್ ಅದರ ಪನ್ಪೇರು ದಾದಾದ ವಿಷಯ. ಓಕೆ ಸೊ ಮಾತ ಬ್ಯಾಚುಲರ್ ನಕ್ಲಿ ಓಲೋಲು ವಾವ ಲೋಕದೆಡೆ ಮಾತ ಉಪ್ಪುನ ತುಳುನಾಡೆಡೆ ಅಂಚಿನ ದುಬೈಡ್ ಒಮಾನ್ ಕತಾರ್ ಗಿತಾರ್ ಮಾತದ ಕಿಡಿತ ಸುಕ್ಕ ಬ್ಯಾಚುಲರ್ ಮಾತ್ರ ಅಂಚ ಬ್ಯಾಚುಲರ್ ಅನ್ಪೇರೆ ಹೋಗ್ತುಂಡ ಬ್ಯಾಚುಲರ್ ಲೈಫ್ ದ ಸುಕ್ಕ ಬ್ಯಾಚುಲರ್ ಲೈಫ್ ದ ಸುಕ್ಕ ನೆಕ್ಸ್ಟ್ ಇದಕ್ಕೊಂದು ಓಲ ಮಿನಿ ವ್ಲಾಗ್ ಒಂಜಿ ಚೂರು ವ್ಯೂ ಬತ್ತನ ಮಂಡ ಅಂಬೇರ್ನ ಒಂಜಿ ಮಸಾಲೆ ಉಂಡು ಸುಕ್ಕ ಮಸಾಲೆ ಐತಲ್ಲ ಎಂಚ ನಮ್ಮ ಬಂತ ಆರ್ನಂಜಿ ವಿಡಿಯೋ ಬರ್ಪುಣು ನನ್ನ ಗೈಸ್ ಅವು ನೆಕ್ಸ್ಟ್ ಸುರುಕ್ ಆ ವಿಡಿಯೋ ಬತ್ತನ ಐತ ಲಿಂಕ್ ಮೂಲ್ ಪಾಡುವೆ. ಓಕೆ ಫಸ್ಟ್ ದಾದಿ ಎಣ್ಣೆ ಪಾಡ್ದನು. ಓಕೆ ಎಣ್ಣೆ ಪಾಡ್ದಕ್ಕೆ ಒಂಜಿ 5-4 ನೀರುಳ್ಳಿ. ಓಕೆ ಪಾಡ್ಲೈ ಮಂಗಳಗರಮ ನೀರುಳ್ಳಿಲಿ ಆರಂಭಿக்கிறோம். ಇಂಚ ಈತ ಸೀರಿಯಸ್ ಆಗಿ ನೀರುಳ್ಳಿ ನೆಟ್ಟು ಪಾಡೊಂದುಲ್ಲ ಮತ್ತೆ ಮಂಗಳಕರಕರಮ ನೀರುಳ್ಳಿ ಶುರು ಮಾಡ ಮೂಲು ಶೇಖರ್ ದಾದಂಪುನಿ ಇದು ದಾದಂಪುನಿ ಬಜಿಲಿ ಗೊತ್ತುಂಡ ಟಚ್ ಪಡುಲ್ಲಾರ. ಓಕೆ ಅದೇ ಈರೊಂಜಿ ಸಲ್ಮಾನ್ ಖಾನ್ ಇಂಚಿ ಬಲೆ ಮಾರಿ ಈರೊಂಚಿ ಅಂಚಿ ಓಕೆ ಮೂಲೊಂದು ಅವನ ನೆಕ್ಸ್ಟ್ ಸ್ಟೆಪ್ ದಾದಂತ ಪಂತ ಗರಂ ಮಸಾಲದ ಕೊಂತ ನೆಕ್ಕ ಹೀಟ್ ಐತ ಅವಡೈನೆ ಫ್ರೈ ಆವಡು ಮಸ್ತ್ ಫ್ರೈ ಆವಡು. ಓಕೆ ಫ್ರೈ ಅವನಾಗ ಓಕೆ ಸೊ ನೆಟ್ ಕೆತ್ತೆ ಲವಂಗ ಪೂರ ಉಂಡದಿ ಕಂಪ್ಲೀಟ್ ಆತ ಇನ್ನಕ್ಕೆ ಪಾಡ್ದು ಆತ ಪನ್ಲೆ ಮಾರೆ ಇದನ್ನು ಪನ್ರೆ ಆಗ್ತಾರ ಪಲ್ಲೆ ಉಳ್ಳೈಡ್ ಬರಡಿ ಉಳ್ಳೈಡ್ ಮೂಲ್ ದಿಕ್ಕದನ್ನು ಬರಡಿ ಪನ್ಲೆ ಸಮಾಜದ ಬಗ್ಗೆ ಪಲ್ಲೆ ಪಲ್ಲೆ ಮುರಣಿ ಉಪಾಧ್ಯ ಕಪ್ಪುರದ ಒಮ್ಮೆನ ಒಬ್ಬರು ಕಟ್ಟಂಪುಣೆ ಗೈಸ್ ಅಂಚನೆ ಒಂಜಿ ಸೈಡ್ ತುಳಿದು ಮಾತ್ರ ನಾವು ಕಟ್ಟುವಂಥದ್ದು ಈನ ಕೊತ್ತಂಬರಿ ಟೊಮೆಟೊ ಒಂದು ದಾದ ಬೆಳ್ಳುಳ್ಳಿ ಶುಂಠಿ ಕೈಮುಂಚಿ ನೀರುಳ್ಳಿ ನಾವು ಮುಡ್ತಿದ್ದು ಅಂಚ ಶೇಖರ್ನ ಕಾಂಟ್ರಿಬ್ಯೂಷನ್ ದಾದಾಗೆ ದಾದಿನ ಮಗುತ್ತೊಂದುಲ್ಲೇರಿ ಪನ್ನೋಡ ಅಂಚ ಈರ್ನ ಉಪ್ಪ ಈರ್ದಿತ್ತ ಅಂಚ ಪನ್ನೋಡ. ನೆಕ್ಸ್ಟ್ ವಾಟ್ ನೆಕ್ಸ್ಟ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲ. ಓಕೆ ಶುಂಠಿ ಪಾಡೊಂದುಲ್ಲ. ಓಕೆ ಕಾಯಿ ಮುಂಚಿ ಪಾಡೊಂದುಲ್ಲ. ಏತ ಕಾಯಿ ಮುಂಚಿ ಪಾಡ್ಲಿ ಚಂದಕ್ಕೆ 10-15 ಕಾಯಿ ಮುಂಚಿ 4 ಕಿಲೋ ಗೋರಿಗೆ ಜೂರುದಿಯವ ನಮ್ಮ ರಸಮ್. ಎಸ್ ನಾನು ಇನ್ನು ಬೊರ್ಲು ಮಿಕ್ಸ್ ಮಲ್ಪೋಡು ಗೈಸ್. ಬೊರ್ಲು ಮಿಕ್ಸಿಂಗ್ ಅಂಗಿ ಹಾಕಿ ನಮ್ಮ ಟೀ ಲಕ್ ಬೈದೇರು ಆರ್ನಕ್ಕೆ ಬಿಟ್ಟು ತುಲೆ ಗೈಸ್ ಕರ್ಣನ ಕುಂಡಲಿ ಅಂಚ ಪೂರ ಪಂಡ್ರ ಬಲ್ಲಿ ಮಗ. ನೆಕ್ಸ್ಟ್ ಕೋರಿ ವಾಡ್ನು ಕೊರ್ಲು 4 ಸತಿ ಲುಮ್ಮನ ಕೋರಿ ಆತುಲುಂಬುಂಡ ಟೇಸ್ಟ್ ಬೋಗುನಿ ಆತುಲುಂಬೆರಲ್ಲಿ ಅದೇ ಸತಿ ಲುಂಬೋಡು ಒಂಜಿ ಕಮ್ಮಿ ಅಂಪು ಮೂಚರ್ ರಡ್ಡು ಸತಿಲ ಬೋಡುಂದಿ ಹೊರ ರುಂಬುಂಡ ಮೈನಸ್ ಒಂಜಿ ರಡ್ಡಿ ಒಂಜೇ ಸರ್ತಿ ದೆಕ್ಕನೆ ಒಂಜೇ ಸರ್ತಿ ದೆಕ್ಕ ಮಂಚದು ಗಟ್ಟಿ ಬಲ್ಲೆ ಮಾರೆ ಫಲಿತಾಂಶ ಉಪುತಾಂಶ ಫಲಿತಾಂಶ. ಓಕೆ 4 ಕಿಲೋ ಕೋರಿ ಸುಂಕ ಮಾಡಿ ನೆಕ್ಸ್ಟ್ ಐತ ಮಿತ್ತಿಗೆ ನಾನು ಚೂರು ಮಂಜಾಲು ಮೆಕ್ಲೆನ್ ಚಂಪನು ಮಂಜೋಲು ಹೌದಾ ಮಂಜೋಲು ಮಂಜೋಲ್ ಹಾಲು ಒತ್ತೋಲು ಮೂಲು ಒತ್ತೋಲು ಮಂಜೋಲು ಬಾಡಿಗಳು ಆಯ್ತಾ ಇದು ಚಿಕನ್ ಮಸಾಲನ ಗರಂ ಮಸಾಲ ಅಂತೆ ಗರಂ ಮಸಾಲ
ಮಂಜಾಳು ಮಿತ್ತು ಒಂಚೂರು ಗರಂ ಮಸಾಲ ಎಂಚ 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 ಪಲ್ಲೆ ಮಾರ మరి ఈరోజు 18కి ಎಂಚ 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 ಹಾಕಿ ನಂತರ ಇದನ್ನು ಸ್ವಚ್ಛವಾಗಿ ತೊಳೆಯಿರಿ. ಆಯ್ತು ಬಂಟಿ ನಿನ್ನ ಸಾಬೂನ್ ಸ್ಲೋ ಎಲ್ಲಿ ತನಕ ತೊಳಿತೇರಿ ಅಂದ್ರೆ ಪಾತ್ರ ತರೆದು ಹೋಗೋ ತನಕ ತೊಳಿತೇರಿ. ಫಲ ಫಲ ಅನ್ಬೇಕಾ? ಇವಾಗ ಸ್ವಚ್ಛ ಮಾಡುವ ಸಮಯ. ಟೊಮೆಟೊ ಎಸ್ ಗೈಸ್ ನೆಕ್ಸ್ಟ್ ಒಂದು ಸ್ಟೆಪ್ ಮಿಸ್ ಆಂಡು ಒಂದು ಚೂರು ಕೊತ್ತಂಬರಿಲ ಟೊಮೆಟೊಲ ಬೇವು ಸೊಪ್ಪುಲ ಬಾಡಿನ ಆಯ್ತಾ ಮಿತ್ತಿಗೆ ಬಾಡ್ದು ನನ್ನ ಬೀರ ಮಿಕ್ಸ್ ಮಾಡ್ಕೊ ದಾದಾ ಮ್ಯಾಂಗ್ಳೂರು ಇರೋದ ಅನ್ಪುನು ರಸಂ ಅವು ಮುಲ್ಪದ ಪೆಸಲ ದುಬೈದ ಪೆಸಲ್ ಕೊಂಚ ಸಿದ್ಧತೆ ಮಾಡ್ಕೊಂಡು ಕೋರಿ ಬೇಯ್ತಿನ ಪೆಟ್ಟಿಗೆ ಒಂದೇನು ರೆಡಿ ಮಾಡ್ಕೊಡೋದು ನಮ್ಮ ಪ್ರೀತ ಮಾಡ್ಕೊಂಡು ಓಕೆ ಈರಂಚನೆ ಉಸ್ತುವಾರಿ ವಹಿಸೊಂದಾರ ಅಂಚೆ ಶಾಬಾಸ್ ನಮ್ಮ ಜವನೇರು ಗುಲ್ದೇರು ತಿಲಕ್ ಒಂದು ಗೌತಮನ್ನೆ ನಂದು ಅವಿನಾಶ್ ಅವಿಯೇ ಓ ಅವಿಯೇ ಉಲ್ಟಾ ತಿರ್ಗಿಂದ ಹಾಯ್ ಹೇಳಿ ಹಲೋ ಎಸ್ ನಾನು ಆಯ್ತ ಮಿತ್ತಿಗೆ ಮಾತಾಂದು ಬೊಕ್ಕ ಉಪ್ಪು ಪಾಡ್ನು ಉಪ್ಪು ಅಂತ ಶುರು ಮಾಡ್ದಾರಾ ಶುರುಗೊಂಚೂರು ಉಪ್ಪು ಪಾಡ್ದನು ಗೈಸ್ ಇತ್ತೆ ಪೀರ ಒಂಚೂರು ಜಾಸ್ತಿ ಉಪ್ಪು ಬೊಕ್ಕ ಹೊಡ್ನದು ಇತ್ತೆ ಓಕೆ ರುಚಿಗೆ ತಕ್ಕ ಉಪ್ಪು ರುಚಿಗೆ ಆಂಡ್ಲೊಂಜಿ 4 ಕಿಲೋಗೆ 8 ಟೀ ಸ್ಪೂನ್ ಪಾಡೋದು ಒಂಜಿ ಗುಂಡಿ ಊರ್ದ ಅಂದಾಜಿದ ಲೆಕ್ಕ ಇರ್ನದಲ್ಲ ಸಜೆಷನ್ ಉಂಡೆ ನಲ್ಲುಂಡ ಇನ್ನು ಕಾಯಿ ಉಂಟು ಬನ್ನಿ ಹಾಂ ತಿನ್ನುಳ್ಳಿ ತಿನ್ನ ಓಯ್ಕೆ ಅಜಿಪ್ಪುಗಿ ಅಜಿ ಹೋಗ ಈ ರೀತಿ ಪೋಪರ್ ಪಾಡು ಅಂದಾತ ಒಂಜಿ ಲಿಂಬೆನೊಂಜಿ ಪುಂಟು ನೆಕ್ಕ ಪಾಡ್ದು ಫಾರ್ ಯರ್ ಕೈಂಡ್ ಇನ್ಫಾರ್ಮೇಷನ್ ಎಸ್ ಗೈಸ್ ಒಂಚೂರು ಅಂದಾತ ಒಂದು ಕುಳಿತ ನೀರ್ಲ ಪಾಡ್ನು ನಮ್ಮ ನೆಕ್ ನಮ್ಮ ರಸಮಗೊಂದು ಸೆಪರೇಟ್ ಗೊತ್ತಿದ್ದು ಐಟ್ ಒಂಚೂರು ಕುಳಿಲ ಪಾಡ್ನು ಓಕೆ ಒಂದು ಊರುದ ಸುಕ್ಕದ ಮಸಾಲ ಒಂದು ತಿಲಕ ಗನತನ ನೆಲ್ಲಲ್ಲಿ ಅಮ್ಮಡ ಬಂದು ಮಲ್ಪಾದನ ಒಂದು ಅವು 10 ಮಂಡ ಗೈಸನಿಕ್ಲ ಊಲ ಗರಂ ಮಸಾಲ ಅದೇ ಊಲ ಪಾಡಲಿ ಅದೇ ಚಿಕನ್ ಮಸಾಲ ಅವು ಒಂಜಿ 5 ಸ್ಪೂನ್ ಪಾಡ್ನು ನಮ್ಮ ಓಕೆ ತಾರೆ ಪೊರ್ಲೊಂದು ಅವನುಂಡು ಒಂಜಿ ಕೊದಿಯೊಂದುಂಡು ನಮ್ಮ ಐಕ್ಕರನ್ನ ತಾರೈ ಬಾಡ್ರೆ ಗೈಸ್ ಒಂದು ನಮ್ಮೈತೆ ದಾದಂಡ ತಾರೈನ ಪೊದ್ಪೆರೆ ಒಂದು ತುಪ್ಪ ಎತ್ತರ ಮಸ್ತ್ ಇಟ್ಟೆ ಅಂಚನ ಒಂದು ತುಪ್ಪ ಹೆಚ್ಚು ಎಣ್ಣೆ ಬಾಡೋದಿಲ್ಲ ಎಣ್ಣೆಗೆ ಚೂರು ನೀರುಳ್ಳಿ ಇದೆ ಎಣ್ಣೆ ಬೆಚ್ಚ ಎಣ್ಣೆ ಇಡೋಕೆ ನೀರುಳ್ಳಿ ಬಾಡಲಿ ಅದೊಟ್ಟಿಗೆ ನನ್ನ ಜೀರಿಗೆಲ್ಲ ಎಟ್ಟೆ ಮುಂಚಿಲ್ಲ ಕಮ್ಮಿನದು ಮುಂತ ಕೋರಿ ಅದು ಕಮ್ಮಿ ನಮ್ಮ ಊರಿನ ರಪಕ್ಕ ಹೋದು ಕಡ್ತದ್ದು ತಕ್ಕೊಂಡು ಬರ್ತಾ ಇದೆ ನೀವು ಒಂದು ಪ್ಯಾಕೆಟ್ ಫ್ರೀಸ್ ಆಯ್ತು ಗೋರಿ ಫ್ರೆಶ್ ಟಿಕೊಂಡಿಗೆ ಯಜಮಾನಲ್ಲಿ ಬರೀ ಓಕೆ ಗೊತ್ತಾಣದೆ ಅವರ ಪಾಡ್ಲು ಜಗಿ ಜುಗ ಬಂತು ನಾನು ಎಸ್ ಗೈಸ್ ತುಲೆ ಒಂದು ಲೈಟ್ ಫ್ರೈ ಆಂಡು ಲೈಟ್ ಫ್ರೈ ಆಯ್ನ ಹಿಡ್ದಕ್ಕ ನಾನು ಒಂಚೂರು ಕೊತ್ತಂಬರಿ ಆಯ್ತಾ ಮಿಕ್ಸಿಗೆ ಕೊತ್ತಂಬರಿ ಬಾಡ್ದು ನನ್ನ ತಾರೈ ಎಡಿದ ಅರ್ಧ ಗಡಿ ಒಂದು ಇಡೀ ಗಡಿ ಅರ್ಧ ತಾರೈ ಫಸ್ಟ್ಗೆ ಅರ್ಧ ತಾರೈ ಬಾಡ್ದು ನನ್ನ ಪಿರ ರಡ್ಡಿ ಬಾಡ್ರ ಒಂಜಿಡಿಯ ನಾನು ಒಟ್ಟು ಒಂಜರೆ ಗಡಿ ತಾರೈ ಬಾಡುಡು ಗೈಸ್ ಮೂಲ ನಮ್ಮ ಗಡಿ ಪ್ಲಾಸ್ಟಿಕ್ ತೊಟ್ಟೆದ ಇಷ್ಟ ಇಂಚದಿಕ್ಕೆ ರಡ್ಡು ಗಡಿ ತಾರೈ ಪಾಡ್ದು ಗೈಸ್ ಇದೊಟ್ಟಿಗೆ ಒಂಚೂರು ಮಂಜಲ್ಲ ಬಡೋದು ಮಂಗಳಗರಮ ಮಂಜಲ್ಲ ಆರಂಭಿಕ್ರೋ ಚೂರು ಒಂದು 10 ಮಂಜಲು ಲೈಟಲ್ಲಿ ನಾನು ಬೊರ್ಲು ರೋಸ್ಟ್ ಮಾಡ್ಬೋದು ಅದೇ ಪೊದ್ಪೂನು ಪೌಪೂನು ಪೊದ್ಪೂನು ಅಂತ ಕೆಲವು ಒಂಜಿಲಿಕ್ಕದ ತುಲ್ಟು ಒಂಜಿಲೆಕ್ಕ ಉಂಟು ನಿಲ್ಲದ ಅಂಬನಿ ಪೊದ್ಪೂನು ನಮ್ಮಲ್ಲ ಪೊದ್ಪೂನು ಇರೋದ ಅಂಬನಿ ಅನ್ನೇ ಸೇಮ್ ಪೊದ್ಪೂನು ಅದ
ಟೇಕರ್ ಇರ್ನ ಉರುಡು ದಾದಂಪುನು ಕೌಪುನ್ನ ಪೊದ್ಪುನ್ನ ದಾದಂಪುನು ಪೊದ್ಪುನ ಒಂದು ಮೆಕ್ಕಲು ಅಣ್ಣ ಮೆಗ್ಗಿ ನಕ್ಲು ಗೈಸ್ ಒಂದು ಅಣ್ಣೆ ಒಂದು ಮೆಗ್ಗೆ ಸ್ವಂತ ಮೆಗ್ಗಿ ಮೇರ್ನ ಗೈಸ್ ಅವಳು ರೋಸ್ಟ್ ಆತನು ಜಾಸ್ತಿ ಡೀಪ್ ಹತ್ತು ಒಂಜಿ 75% ಐನು ನೆಕ್ಕೆ ಮಿಕ್ಸ್ ಮಾಡ್ಕೊಂಡು ಖಾರ ಏನು ಬರ್ತದೆ ಮಿಕ್ಸ್ ಮಾಡ್ಕೊಂಡು ಫುಲ್ ಮಿಕ್ಸಿಂಗ್ ಎಸ್ ಗೈಸ್ ನಾ ಇದೊಟ್ಟಿಗೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಪಾಡ್ದು ಬಂದು ಅಂತದ್ದು ಬುಡ್ನ ನಮ್ಮ ಕೋರಿ ಸುಕ್ಕ ರೆಡಿ ಎಂಚ ಸೂಪರ್ ಅದ ಅಯ್ಯೋ ಒಂದು ಇನ್ನೊಂದು ಎಂಚ ಆತನೆ ಸೆಟ್ ಆತನು